ಒಂಜಿ ಒಂಜಿ ಕಲರ್ ಚೇಂಜ್ ಇಪ್ಪುನ ಕಣ್ಣು ಮಾತ್ರ. ಬೊಕ ಪೂರ ಕಪ್ಪಿ. ಇರ್ಡ ಇರ್ಡ ನಾಯಿಡ ಅದಾನೆ. ತೀಯಾಣ ಅಂತ ಇತ್ತೆ ಉಂಡು. ಹಾ. ಇದನ್ನ ಬೋರು ಬೋರು. ಹೇ ಗೈಸ್, ಗುಡ್ ಮಾರ್ನಿಂಗ್. ಮಸ್ತ್ ದಿನಾಯಕ ವ್ಲಾಗ್ ಮಂತೊಂದುಲ್ಲೆ. ಮುರನಿ ಮತ್ತು ಒಂಚೂರು ಚೂರು ಜ್ವರ ಮಾತ ಇತ್ತೆ. ಅಂಚ ಇತ್ತೆ ಏನು ಅಪ್ಪಿದಿಲ್ಲ, ಬಸ್ಸಲ್ಲಿ ಕೊಯ್ಯರ ಪೋಂದಿಲ್ಲ ಮಾರ್ರೆ. ಬಸ್ಸಾಲೆ ಎಂಕ್ಲ ಬಸ್ಸಾಲೆ ಇತ್ತೆ. ಎಂಕ್ಲ ಕೊರ್ಪೋರು ಅಂಗಡಿಗೆ. ಇನಿ ಎಂಕ್ಲ ಇಲ್ಲದ ಬಸ್ಸಾಲೆ ಇಚ್ಚ ಅಂಗಡಿ ಕೊರ್ರ. ಅಂಚ ಅಪ್ಪಿದಿಲ್ಲ, ಮಸ್ತ್ ಉಂಡು. ಏಕ ಅಪ್ಪ ಕೊಯ್ಯರೆ ಪೋತಿರ್ರಿ, ಐನ ಅಂಗಡಿ ಕೊರು. ಗೋಣಿ ಕನತೆ ರೋಗ ನಮ್ಮ ಎಟ್ಲ ಹೆಚ್ಚ ಸುಮಾರು ಉಂಡು. ಏತ್ ಕಟ್ಟುಂಡು? ಐನು ಪತ್ತಿ. ಆ ರೋಗ ಆತ ನೀರೇ ದೆಪ್ಪುಡೆ ಆತೇನ ನನಗೊಂಡ ಅಲ್ಲೂ ಬೋರ್ಡು. ಇನ್ನೊಂಜಿ ಪೂ ಆತನ. ಹಾಯ್ ಮೊಲ್ದಾನೆ ಕೋಪರ್ ಜೈದಿ ನಮ್ಮ ಮೂಲು ಮಿಂಟಿ ದಾನದೆ ಇದಾನೆ. ಕೋಪರ್ ಜೈದಿನಿ ಕೋಪನಾ? ಏ ಇಂದನ್ನ ಬೀಲ್ ರಾವಣ ಗಾಲಿಗಳು ಬುಲ್ದಾಗ್ತಾನೆ ಬುಲ್ದು ಮಾತಿ. ಏ ನಿದ್ರೆನೆ ನೆಟ್ ಒಂಜಿ ಒಂಜಿ ಕಲರ್ ಚೇಂಜ್ ಇಪ್ಪುನ ಕಣ್ಣು ಮಾತ್ರ. ಬೊಕ ಪೂರ ಕಪ್ಪಿ ಚಿಂಕು. ಗೈಸ್, ಎಂಕ್ಲ ಬೇಲೆ ಮಾತ ಬಜ್ಜೆ ಕಲೆಪುನ ನಡತೊಂದುಂಡು. ದಾದ ಪಂಡ ಬಸ್ಸಲ್ಲಿ ಕೊರ್ದು ಏತ್ 350 ಅದಾನ ತಿಕ್ಕುಂಡು. ಇತ್ತೆ ಬಜ್ಜೆ ಕಲೆಪುನ ಸೀಸನ್ ಅತ, ಅಂಚ ಬಜ್ಜೆ ಎಂಕ್ಲಲ ಒಂತೆ ಕಲೆಯರುಂಡು. ಎಡ್ದಕ್ಕ ದಾದ ಪಂಡ ಇತ್ತೆ ಔಟ್ ಸೈಡ್ ಪ್ಯಾರಲ ಆತಿಜ್ಜಿ ಪಂಡ ಪ್ರಮೋಷನ್ಸ್ ದಾಲೆಚ್ ಈಗ ಬಜ್ಜೆಯಲ್ಲಿ ಒಂದು ಇಲ್ಲ ಇಲ್ಲ. ಇತ್ತೆ ಒಂದೊಂಜಿ ಅಪೆದೆಲ್ಲಡೆ ಕೊರ್ರೆ ಉಂಡು. ಪೋಸ್ಟ್ ಬೈದನ ಏನು ಕೊಟ್ಟು ಬರ್ಪೆ ಯಾನ್. ಅಪೆದೆಲ್ಲಡೆ ಪೋಂದೆ ಒಂಜಿ ಒಂಜಿ 6 ತಿಂಗೊಲ ಅವಾಣ್, 4 ತಿಂಗೊಲು ಮುಟ್ಟಾವು. ಇನ್ನು ಪೋಂದಿಲ್ಲ. ಇತ್ತೆ ಪನ್ಪೀರ್ ನಿಕ್ಕಿನಿ ಸಾದಿ ತೋಜಿನ ಅಂತ ತಿಕ್ಕನ ಪಾತಿರುವ ಪೋಪುಜಿ ಕಮ್ಮಿ. ದಾದ ಫಂಕ್ಷನ್ ಇತ್ತಿನ ಮಾತ್ರ, ತಿನಿಯರೆ ಮಾತ್ರ. ನಮಕ್ ಫಸ್ಟಿಗೆ ಪೋನ ತಿಕ್ಕೊಂಡು ತೋಟ ಒಂಜಿ. ಐಟ್ ಒಂಜಿ ಕಂಜಿ ಉಂಟು, ರಡ್ಡ್. ಒಂಜಿ ಕಂಜಿ, ಒಂಜಿ ಪೆತ್ತ ಉಂಡು. ಓಕೆ, ಅಕ್ಲೆಲ್ಲ ಮಾಡಿ ತೋಜು. ಹಾಯ್, ಏನ ಗೊತ್ತಾ ನಿಕ್ಕು ತಾಡೊಚ್ಚಿ ಮಾರೆ ಹುಡುಗೆ. ಒಂಜಿ ಪೋಸ್ಟರ್ ಕಾಕಾಜಿ ಬೈದನ್, ಪೋಸ್ಟರ್ ಕಾಕಾಜಿ ಬೈದನ್. ಇರೇ ಫಾರಿನ್ ಪೇರ್ ಬಸಲ ಮಾರ್ಯಾರ ಬಸಲ ಎಂಕ್ಲ ಎಕ್ಲ ಕೆಲವೊಂಜಿ ಮಾತ್ರ. ಮರ್ದಿಂಚಿನ ಗೌರ್ಮೆಂಟ್ಗೆ ಅರ್ಜಿ ಕೊರ್ತೆ ಅಂದ ಅಂದ. ಅವೇರ್ನ ಗಾಡಿ ಗೊತ್ತಿನ ಆಂಡ ಬಜ್ಜೆ ಬರೋದಿತ್ತಿದೆ. ಯಾನ್ ಬರಂದ ಏತ್ ಟೈಮ್ ಆಂಡಿ? ದಾದ ಅಡಿಗೆನಾ ನಾಯಿಲ ಅಲ್ಲ. ಏ ಮುರಾಣಿ ಬಾರಿ ಬತ್ತು ಗೊಬ್ಬೆದ ನಡ. ಏ ಬುಡ್ಲಿ ಇರ್ಡ ಇರ್ಡ ನಾಯಿಡ ಅದಾನೆ. ಅಡಿಗೆನಾ? ಪಲ್ಯ. ಓ, ಯಾನ್ ಬರಂದ ಏತ್ ಟೈಮ್ ಆಂಡತ? ಭೂತಗ ವೈದಿನಿ ಯಾನ್. ಆತತ್ ಮಲ್ಲ ಮೂರು ಏತ್ ಬೊರ್ಚಿ ಎಲ್ಲ ಮೂರೋಡು ಎಲ್ಲ ಟೇಸ್ಟ್ ಆಪುಂಡು. ಇರೆಗ್ ಪೋಸ್ಟರ್ ಕಾಕಾಜಿ ಬೈದನಿ. ಕೋಡೆ ಕೊಡ್ತೇರು ಪೋಸ್ಟ್ ಮ್ಯಾನ್, ಹೆಂಗ್ ಗೊತ್ತಿಜೈತ. ಸದಾನಂದಾಗ. ಅತ್ತಿ ಕೋರಿ ಮಲ್ಪರ ಬಂಗತ ಇದಿನ ಕೋರಿ ಒಂಜಿ ಪಲ್ಯ. ದೇವರಿಗೋಸ್ಕರ. ಮುರಾನಿ ನಾಯಿ ನಿಕ್ಲ ಬತ್ತಿತ್ತುಂಗಿ ವಾ ಮಂಗನೆ. ಹಾಯ್, ಏನ ಗೊತ್ತಂಡ ಮುರಾನ್ ತಿಕ್ಕದಿತ್ತಾರೆ ಎಂಕ್ ಇನ್ನು ಈತೆ ಮಲ್ಲಾಪುನ. ಅತ್ತಿ ಅವ ಎತ್ತಾರ ಆಪು ಚಂದೆ. ಏಯ್ ಕುಕ್ರು ಕುಕ್ರು ಕುಕ್ಕು. ಇಂದಾ ಪುದರ್ದಾದೆ. ಆ ಓ ಪಿಂಕಿ ಎಂಕ್ಲ ಪಿಂಕಿ ದುಂಬಿತ್ತನ್ ದೊರಮಾಲೇರುಲಯ ಯಾನು ಅಪರೂಪ ಬತ್ತದಲ್ಲ ನಾಡ ಒಂದು ಮೂರು ಲತ್ತಾನೆ ದಾನ ಚೇಂಜಸ್ ಆತಿಜಿ ಆರು ಮಾತ್ರ ಒಂಜಿ ತೋರಾತೀನಿ ತಿಂದಿದ್ದು. They rice Baat ಕೊಡ್ತೇರು ಟೇಸ್ಟ್ ಮನ್ಪುದ. ಎಡ್ಡೆ ಆತದೆ. ಎಂಕ್ಲೆಗ್ ವೆಜ್ ಆತ ನಾನು ಎರಡು ತಿಂಗಳು ಏತ್ ಬಂಗ ಲತ್ತನೆಲ್ಲ ಟೊಮೆಟೊ ಸಾರ್ಲ ಬಚ್ಚಿರು. ಎಂಕೊಂಜಿ ಬಚ್ಚಿರೆ. ಹಾ ಈರೇ ತೋರ್ತಾಪುಂಡು చెప్పునాగా ఏ తోర్తాపుండు చెప్పునాగా. ಯಾನು ಮೀನ್ ತೋನ್ಪೆ ಜೋಕಲ್ ಬಣ್ಣ ನಿದ್ರೆ ಹಾಕುದು ಅಂಡು ಫಟ್ ಆಕಳು ಫಟ್ಟ ಅಂತ ಅನ್ನ ಪಟ್ ಪಟ್ಟ ಅಂತಲ್ಲ ಪಟ್ಟಾರಲ್ಲ ಅಂಟ್ಕೊಂಡ ನಿದ್ರೆ ಹಾಕುದು ಜೋಕ ಹೋಯ್ತು ಹಾಕ್ಕೊಂಡು ಅಲ್ಪಕುಲು ఒక నెట్ అటుకుని అప్పుడు అనిపి చెప్పారు అప్పుడు చెప్పారు నిద్ర తీయాలంటే అప్పుడు ఇస్తుండు ಇದನ್ನ ಬೋರು ಬೋರು ಮೊನ್ನೆ ನಾಲಾಡಿಟ್ಟಿಂದು ನಿಕ್ಕನಾಲ ಟೀ ಇಚ್ಚಿ ಹಂಗ ನಾಲಾಡಿಟ್ಟಿಂದು. ಅಂದ ಓಲ ತೆಡಿಲಿಗೆ ದೇಜ್ಜಾರ ಅಂದು ತೆಡಿಲನ್ನ ದೇಜ್ಜಾರ ಮಿನಿ. ಅಡ್ಡು ಅಂಕುಲು. ಓಲ ಪ್ಲಗ್ ದಿಕ್ಕದಿತ್ತನ್ನ ಪೋಪುಂಡತಾ ತೆಡಿಲಿಗೆ. ಅಟ್ಟು ನಾನು ಒಂದು ವೈರ್ ಕಟ್ಟಿದ್ದೀನಿ. ಓಲ ಹೆಚ್ಚು ಕಮ್ಮಿ ಆಯ್ತು ನಾನು ಕರೆಂಟ್ ಮೀನು. ಆಯ್ ಬಂದೆ. ಕರೆಂಟ್ ಇಲ್ಲ ಬೆಳಗ್ಗೆ. ಇಂದೇರ್ನ ಗೊಂಬೆ. ಇತ್ತೆ ಶಾಲೆ ಉಂಡ ತಗ್ಲೆ. ನಾನು ಎಷ್ಟು ಸಮಯ ಶಾಲೆ ಉಂಡು? ನಾನೊಂಜಿ ನಾಲ್ದಿ ಮೂಜಿ ತಿಂಗಳು ಇಪ್ಪೊಡು, ಮೂಜಿ ತಿಂಗಳು. ಮೂಜಿ. ಐದಕ್ಕ ರಜೆ ಇಕ್ಕುನು. ಗುಡ್ ಈವ್ನಿಂಗ್ ಗೈಸ್. ಬಯ್ಯ ಅಂಡ್ ಎಂಚ ಪೊರ್ತು ಪೋಪುಂಡು ನಾನು ಬಯ್ಯ ಬೊರಿಯರುಂಡು ಅರ್ಕಂಚ್ ಕೊರುಂದಿಲ್ಲ. ಬೊರಿನ ರೆಡಿ ಆತೇರು ಪೇರ್ಗ್. ಇಂದಾ ಒಂಜಿ ಆರೆಂಜ್ ಉಂಡು ಬಲ. ಆರೆಂಜ್ ಪುರಿ ಇಪ್ಪುನಿಗೆ ತೂತಿ ನೋಡು ತೂಕ. ಆರೆಂಜ್ ಪುರಿಂಡ ಅಂದ್ ಗೊತ್ತಾಪುಜಿ ದಾಲ ದಾಲ ಇಜ್ಜಿ. ಪುರಿ ಇತ್ತಂಡ ಪನ್ಲೆ ಅಂತ ತಿನ್ಪುಜಿ. ಇಲ್ಲಗೆ ರಡ್ಡರ ಪೋದು ಕುಲ್ವ ಕಿದೆತ್ತಾವು. ಎಡ್ಡೆ ಪುಚ್ಚಲಡ. ನಿಕ್ಲೆ ಬೋರಿಲೆ ನಿಕ್ಲೆ ಪೇರ್ ಕೊಂದೋಲೆ ನಿಕ್ಲೆ ಪೇರ್ ಪರ್ಲೆ. ಅಲ್ಲ ಅಲ್ಲ ಎಂಗ್ಲ ಶಂಕು ಅಲ್ಲಲ್ಲ. ಹಾಯ್ ಶಂಕು. ನಿಖಿಲೆ ಅಣ್ಣ ಮೂಲು ವಾಚ್ಮ್ಯಾನ್ ಅದು ದೀಪುನೆಡ್ಡೆ ಅಂದ ರೆಡಿ ಉಳ್ಳಾಲು ಬೊಲ್ಪುಗು ಮೋಲುತ್ತಿ ಬರ್ಪುನಿ ನಾಲ್ ಬರ್ಪು ಚಲ್ ಚದಿ ಬರ್ಪುನಿ ಆತ ಪೇರ್ ಪಾರ್ದೆಲ್ಲ ಸಪೂರ ಆತಾಲು. ನಿಖಿಲ ಬೂಸ್ಟ್ ಕೊರೋರ್ದಿ ಬೂಸ್ಟ್ ಹಾರ್ಲಿಕ್ಸ್ ನಿಖಿಲ ಒಂದು ಇದೇ ತೊಟ್ಟು ಬರಿಪುನಿ 4 ಗಂಟೆಗತ ಬೇಲೆಜ್ಜ ತೈಕ್ ಬతుಕುಲು ಒನ್ನಿ నేను ಅರ್ಥಂದು ಬಾರ್ದು. ಶಂಕು ನಮ್ಮಲ್ತಿಲ್ಲ. ಅಲ್ಲಿ ಚರ್ಬಿದುಲಗೆ ಪರ್ದು ಪೂರ ನಾಕದು ಒಯ್ತಕ್ಕೋಲು ಬಾಲ್ದಿನ ಅಲ್ಲಿ ಇಡೇಟಂಜಿ ಅವು ಖಾರದ ಸಂತಾನ ಇಚ್ಚಿ ಉಂಡು ನಾಲ್ ಪರ್ದು ಚಾದಿಕ್ಕ ಚಾ ಪರ್ದು ಬೊರಿದು ಬುಕ್ಕ ಪೇರ್ಕೊಂಡು ಹೋಗ್ ಚಿಕ್ಕೊಂಡ್ರು ಇಂಕ್ಲದ ಐಟಾತು ಪರ್ದು ತಾಯಿ ಮಂಜು ಮಾತ್ರ ಪರ್ದು. ಗೈಸ್, ಚಾದಿ ದಾಂಡು ಚಾ ಪರೊಂದುಲ್ಲ. ಇನಿ ಸ್ನ್ಯಾಕ್ಸ್ ಇನ್ನೊಂಜಿ ವೈಟ್. ಇನ್ನಿತ ಚಾ ಎಡ್ಡೆ ಆಯ್ತು ಅಂದೀತಿನ ಕೈಪೆ ಆಯ್ತು. ಚೂರು ಪೊಡಿ ಜಾಸ್ತಿ ಮಾಡಿ ನಾನು ಮಲ್ಲೆ ಅಡ್ಜಸ್ಟ್ ಮಾಡ್ತಾನೆ ಅವ. ಪುಚ್ಚೆಲ್ಲ ಅವಲೆ ಕಿದೆಟ್ಟೆ ಗುಲ್ಲುದಮ್ಮ. ಗೈಸ್, ಚಾಪುರ ಪರ್ದ ನಾನು ಬೊರಿದು ಪೇರ್ಕೊಂಡು ಬೊರಿಯರೆ ಬತ್ತೆ 4 ಗಂಟೆ ಆಂಡ್ ಮುಗುಳು ಬರ್ಪುಜಿರಪ್ಪ ಬೊರಿ ಅಂದ್ರೆ ಯಾನಲ್ಲ ಬೊರಿ ಜಿಂಡಲ ಮೂಲೆ ಕುಲ್ವರ ನಿಕ್ಲು ಆಂಡಿತ್ತ ಬೊರಿಕ್ಕೈತೆ ಬುಲ್ಬಿನ ನೆಕ್ಕು ಅಲಂಚನೆ ದೊಂಕುನು. ರಪ್ಪೋ ಇಪ್ಪಲಲ್ಲ. ಲಾಸ್ಟ್ ಒಂತೆ ಒರಿಪ್ಪೇನು ಬಲ ಪುರ ಅಂಬಿ ಮೇತೊಂಗಾರು ಇಂಚಿನ. ದಾದ ವಸ್ತು. ಏಯ್, ಇದೇನರ್ಚೆ ಇಲ್ಲಗೆ ಪುಚ್ಚೇನು. ಮೂಲು ಮೊಗ್ಲ ಬಟ್ಟಲ್.